back to my channel. Good morning. Enjoy matella sauke pandenive. Tippis to palpolla. George day 2. Morning day and vlog mantondilla. Panda breakfast step pondilla. So complete in the morning the vlog mantondilla yana. So incha vlog incha pun pandete. Inglite breakfast batta nama urudu tikkina breakfast tikkuji. Noodles, bread, egg. Aishu, you like it? I want to chocolate bread dige yogurt, hot chocolate. Yes? That is chocolate, that is yogurt. No, that's hot chocolate, right? This one. Huh? This one's your white chocolate. It's not chocolate, it's a yogurt. Ate? Yogurt's your bite. And thin pare pura idu. Huh? Sure? Inglese ಕೊಡ್ತಾರೆ ತಿನ್ನರಾಪನೆ ಜಗೋತ್ತಿಜ್ಜಿ ಸೊ ಕೊಂಡ್ವಿ ಔಟ್ ಸೈಡ್ ಕಲ್ ಒಂದು ಕಾಫಿ ಅಂಕ್ಲಿನ ಉಂಡೆ ನಮ್ಮ ಹೋಟೆಲ್ ಇಪ್ಪುನ So the gym antadu lere open and don't go here the outside enklite pidadiya poyare enkalna already guide tirtrulerge enkle pidanna late and molitte 10:15 gante and enkalna guide right unda So, like Georgia was part of it, it was almost like a bridge between these two big continents. Even now, we go get a lot of trucks, a lot of containers from that, and some little bit of economy. Part is also same type of architecture I saw when I was church in 50s, and you can. ಒಂದು ಓಲ್ಡ್ ಚರ್ಚಿಗೆ ಮೊಲ್ತಾ Otherwise we have amazing views here from here. Whole old city you can see. That's why we are starting by this point. Now that is cable car, no? From ಒಂದು 18th ಸೆಂಚುರಿದ ಚರ್ಚಿಗೆ ಮಸ್ತ್ ಓಲ್ಡ್ ಚರ್ಚ್ ಇತ್ತಲೆ ಮೊಲ್ತಾ ಸೆಂಕಲ್ ಚರ್ಚ್ದೊಳ ಎಲ್ಲ ಪೋಪ ತೋಜ ಚರ್ಚ್ದೊಳ ಇಂಚ ಉಂಟಂದು ಮುಲ್ ಬೋಟಿಂಗ್ಲ ಉಂಡು ಆರುಷ್ಲ ಸೂದಿಲ ಚಪ್ಪಲ್ ದಪ್ಪರ ಪೋಂದುಲ್ಲೇರು ಟೆಂಪಲ್ ಪೋಯ್ಲಕ ಆರುಷ್ ಅಂದ ಬೋಡ ಓಯ್ದೆಗ್ ಎಂಕಲ್ ಕೇಬಲ್ ಕಾರ್ ದಂಚಿ ಬತ್ತ ಹೇಳಿ ಊರುಡು ಚರ್ಬರಿ ಮಾರ್ಲಕ ಮುಲ್ಪ ಫ್ರೂಟ್ಸ್ ಮಾರೋನಲ್ಲ ವಾ ಹೋಗ್ತಲೆ ಕೇಬಲ್ ಕಾರ್ ತುಲೆ ನೆಟ್ಟೆ ತೆಂಕಲ್ ಪೋದ್ ಬರೋಡು ಫುಲ್ ಲೈನ್ ಉಂಟು ಆರುಷ್ ನ ಬ್ಯಾಗ್ ಮಾಡೋದಿರ ಸುದಿ ಆರುಷ್ ಲೆಟ್ಸ್ ಗೋ ವಿತ್ ದಿಸ್ ಹಾ ಹೋಯ್ತು ಕೇಬಲ್ ಕಾರ್ ಕಮಿಯ ಫುಲ್ ಲೈನ್ ಉಂಟು ಹಂಚು ಪೋಯ ಫುಲ್ಲು ಗತ್ತ ಮುಗ್ಗಲೊಟ್ಟಿಗೆನೆ పోయి బలే బాబా బలే సరే కుల్లా బట్ Are you happy? कुछ ले Arishu, are you happy? Yes. Hello, bele bele. Hello. Antlet Anusha. Candy. Candy. glass. Oh, sakkatundu. Okay. Mama, I like candy. Mulu enkle enna kebi pura bandan mantra. Mulu enna kebi pura full bandan and avu mast deep undata ippudu bartinada flight id poyilaka ondu itte kebi ada kebi bandan
అది పాడరా నువ్వు కాసు పాడరా నదీతిని ಆರುಷ್ ಮುಲ್ಪ ಕಾಡ್ತು ತುಲಿ ಕೈಟೊಂದು ಕತ್ತೊಂದು ಸಕ್ಕತ್ ಒಂದು ಮಾರ ಅವೇ ಇಂದಾವಾ ಓ ಕಾರೊಂದು ಮಿನಿ ಕೂಪರ ಓ ಮಿನಿ ಕೂಪರ್ ಅವು ಓಕೆ ಅಂಕಲ್ ಕೇಳಿ ಪೇಮೆಂಟ್ ಪರ ಬನ್ಲೆ ಡ್ಯಾಡಿದ ಇಲ್ಲ ಚೂಕೊಂಡು ಇಯರಿಂಗ್ಸ್ ಪರ ದಿಂಕ್ಲಿತ್ತೆ ಒಂದು ಬಾಬಾ ಮದರ್ ಆಫ್ ಜಾರ್ಜಿಯಾ ಪೋಂದುಲ್ಲ ಸಖತ್ ಉಂಡು ಪೂರ ಫ್ಲವರ್ ಅಯ್ಯೋ ಅಯ್ಯೋಡಿ ಆಯುಷ್ ಪನ್ಪುನ್ ಬಾರಿ ಶೋಕ್ ಉಂಡಟ ಹಾಗೆ ಮಸ್ತ್ ಟೂರಿಸ್ಟ್ ಉಳ್ಳೇರು ಸಾರಿ ಲೆಟ್ ಕುಚ್ ಗಾಪಲೆ yes sit down Wait. Oh, pura. Hello, welcome. It's Army Kuzaka to Expression to talk about very small. Love of bridge ಗೆ sorry oh it's a love of bridge oh ಮುಲು ದಾದ ಗೊತ್ತನ ವಿಶ್ ಮಂತ್ ದಕ್ ಮನ್ಪುನ
ನಮ್ಮ ಏರಾಂಡ ಲವ್ ಸಕ್ಸಸ್ ಆಯ್ದಿಂದ ಮುಲ್ಪ ಅಕಲ್ನ ಪುದರ್ ಎನ್ನಿದು ಲಾಕ್ ಮಂತಂಡ ಸಕ್ಸಸ್ ಆಪುನ್ ಪಂದ್ ಅಕಲ್ನೊಂಜಿ ಒನ್ ಸೈಡ್ ಲವ್ ಇತ್ತಂಡ ಇಂಜಿನ ನಂಬಿಕೆ. Bangalore. Delhi, Kerala. Delhi. Mangalore, we are from Mangalore. Oh. Oh, avu tule baba. Avu bridge tule gende. Pura lock mantitte. Maybe. ಪೂರ ಎನ್ನಿ ನಾತನ್ ತೋಜೋಡು ಅಂಚ ಅದು ಮಸ್ತ್ ಜನ ಈಗ ಲಾಕ್ ಮಂದಿರ್ತಾರೆ ಮುಲ್ಪ ಪೂರ ಉಂಡು ಲಾಕ್ ಅಲ್ಲೇ ಅವಳು ತುಲೆ ಏತ್ ಲಾಕ್ ಮಂತದಿತ್ತೆ ಏರಣ್ಣ ಎನ್ನಿದಿತ್ತಾರಣ ಮುಲ್ಪ ಬಲೆ ಒಂದ್ ಸೈಡ್ ಲವ್ ಇತ್ತಂಡ ಹಾರ್ಟ್ ಲಾಕ್ ಬ್ರಿಡ್ಜ್ ತುಲೆ ಏತ್ ಪಾರ್ದೆ ತುಲೆ ಅವಳುಂಡು ಫುಲ್ ಕಂಪ್ಲೀಟ್ ಬಾಬಾ ಮಿತ್ತು ಹೋಗಿನ ಬರ್ ಚಾಂದ್ ಹೆಂಗ್ ಸಾಕ ಮಿತ್ತು ಹೋಗಿನ ಅಂಚುಂಡಲೆ ಅಲ್ಪಾರ್ದು ಮುಲ್ಪ ಹೋಗಿನ ಮಿತ್ತು Arishu, don't open. Come here. Inchi bale. Oi, tirtala popir bavale. Monde kadarka boy. Monde kadar. ಇದು ಸೇಮ್ ಚಿಕ್ಕಮಂಗ್ಳೂರು ಘಾಟಿ ಪೊಯ್ಲಕ ಒಂದುಂಡು ಮಿತ್ತುಗು ಒಂದು ಮಸ್ತ್ ಮಿತ್ತು ಮತ್ತೆ ಎಂಕ್ಲಿ ಕೆಬಿ ಪೂರ ಬಂದ ಒಂದುಂಡು ಮಿತ್ತು ಒತ್ತು ಶೋಕುಂಡು ಫುಲ್ ಜೋರ್ಜನೆ ತೋಜುಂಡು ನೆಟ್ ಕಂಪ್ಲೀಟ್ ಅದು ಸಖತ್ ತೋಜುಂಡು ಏತ್ ಜನ ಉಲ್ಲೇರು ಟೂರಿಸ್ಟ್ ಏತ್ ಜನ ಉಲ್ಲೇರು ಐತು ಜನ ಪೋಂದುಲ್ಲೇರು ಮಿತ್ತದಿತ್ತು ಕೂಡ ಎಂಕ್ಲೆನ್ಯ ಈ ಟೈಮ್ ಏರ್ಲ ಬರ್ಪುಜೇರು ಬಂದ ಬಟ್ ಈ ಟೈಮ್ ಸಖತ್ ಜನ ಬರೋದು ಒಂದೊಂಜಿ ಬೀಚ್ ದೆಲಕ ನಮ್ಮ ಗೋವಾ ಬೀಚ್ ದೆಲಕೊಂಡು ಸನ್ ಬಾತ್ ಮಂತ ಒಂದು ಲೇರ್ ಪೂರ ತುಲೆ ಶೋಕುನ್ ಪ್ಲೇಸ್ ಎಂಕ್ಲ ಡ್ರೆಸ್ ಕಾಣಮೈತಲ್ಲ ಬಟ್ ಈ ಬೆಚ್ಚಾಗ ಮೀಪುನ ಬೇಲತ್ತೆ ಸಕ್ಕತ್ತುಂಡು ಪ್ಲೇಸ್ ಸುದಿ ಒಂಚುಲ ತೂವಚ್ಚಿ ಕಣ್ಣು ಮುಚ್ಚಲೆ ದೇವರ ನಾನು ಆರಿಸ Let's go in the boat. No. Pula ankle pura bolda ere cream pura parwa but mukul kappa ere net jeto undir pura dress pura dendu. Panda kappa ere legistage. White. Kesara? Swimming? You want swimming also? Ankle itte hotel batta. ಸಕ್ಕ ಟೈರ್ಡ್ ಆಗೋದುಂಡು ಫುಲ್ ನಡತು ಆರಿಸು ಒಂದು ಮಿನಿಕು ಪಟ್ಟಿக்குது ನೈಟ್ ಬಿಡೋದಿಲ್ಲ ಹೋಟೆಲ್ ಬರ್ತೈತೆ ನಾನೈತೆ ಒನಸಾದ ಪಿರ ರಡ್ಡು ಪ್ಲೇಸ್ ಪಾಯರಂಡು ಇಂಕಲು ಮುಲ್ತ ಫುಡ್ ಆರ್ಡರ್ ಮಂತ ಚಿಕನ್ ದಾಗೆ ಸ್ಪೈಸಿ ಅದಕ್ಕೂ ಒಂಜೆ ಪಂಡೇರು ಬೊಕ್ಕ ಒಂದು ಪಿಜ್ಜಾ ಚೀಸ್ ಪಿಜ್ಜಾ ಆಗಿದೆ ಪಿಜ್ಜಾ ಒಂದು ಲಾಕಲ್ ನಾನು ಟ್ರೆಡಿಷನಲ್ ಫುಡ್ ಏನು ಬನ್ನಿವು ಕಚ್ಚಪುರಿಗೆ ಹರೀಶ್ ಎಂಜಾಯಿಂಗ್ ಫುಡ್ ಹರೀಶ್ ಇಟ್ಸ್ ನೈಸ್ ನೋ ಈಟ್ ಆನ್ ಕೈಟ್ ತಿನ್ಲೆ ನಾನಂಜಿ ಫುಡ್ ಬರ್ರೆ ಉಂಡು ತೂಕ ವೆಂಚಪ್ಪನೊಂದು ಒಂಜಿ ಫುಡ್ ಬರ್ತದೆ ಒಂದು ಜಾರ್ಜದ ಟ್ರೆಡಿಷನಲ್ ಫುಡ್ಗೆ ಫುಲ್ ತೂಳ ಎಂಚೋಣ ಒಂಜಿಲ ಖಾರ ಇಜ್ಜಿ ಮಾತ್ರ ಒಂದುಲ ಖಾರ ಇಜ್ಜಿ ಸ್ಪೈಸಿ ಬಂಡೇರು ನಮಕ್ ಹಾಪುಜಿ ಸ್ಪೈಸಿ I suggest you to buy one maybe red wine here. Okay. One sparkling wine, that's nice. One brandy. ಇಂಕ್ಲೋಜಿ ಪಾರ್ಕ್ಗೆ ಬತ್ತಾ ಇಂಜಿನ ಪಾರ್ಕ್ ಬದಾರು ಮರ್ಸ ಮಿಂದಾಗೆ ಎಂಕ ಪ್ರಾಣ ಒಂದು ಪರಾಪುಜಿ ಜೀವಂತೇರು ಅನ್ಪುಜಿ ಅದು ಅಂಚ ಎಂಕ್ಲೆ ಮಸ್ತ್ ಟಯರ್ಡ್ ಆಂಡಿತ್ತೆ ಸಕ್ಕ ಟಯರ್ಡ್ ಆತಂದು ಇನಿ ಜೆತ್ತನ ಒಂಜಿ ನಿದ್ರೆ ಬರು ರಾತ್ ಚೋಕ್ರೆ ನಿದ್ರೆ ಬರು ಆರು ಸಿಟ್ಟ ಫುಲ್ ಅಲ್ಪ ಕಾರ್ ಪುರ ಬಿಡೊಂದು ಲೇರು ಅವೆಂತ ಓನ್ಲಿ ಲೆಕ್ಕ ಕೆವಿ ವಾಟರ್ ಫಾಲ್ಸ್ ತಗೊಂಡು ಅಂದ
ಎಕಡೆ ವಾಟರ್ ಫಾಲ್ಸ್ ಪೋಯ ಬೊಕ್ಕ ಒಂದು ಮಲ್ಲ ಪಾರ್ಕ್ಗೆ ಮಸ್ತ್ ಮಸ್ತ್ ಜನ ಉಳ್ಳೇರು ಮುಲ್ಪ ಮಸ್ತ್ ಒಂದು ಟೂರಿಸ್ಟ್ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ಸಕ್ಕ ದೊಡ್ಡ ಉಂಡು ಪ್ಲೇಸ್ ನನ್ನೆಲ್ಲ ಆಯ್ನಾತ್ ಚೂರ್ ಚೂರ್ ಏನ ಬ್ಲಾಗ್ ಪಾಡ್ಬೋದ ಪಣ ಮಸ್ತ್ ಪಾಡ್ನ ಮಸ್ತ್ ಲಾಂಗ್ ಆಪುಂಡು ಬ್ಲಾಗ್ ಅಂಚದಂಗೆ ಕೆಲವು ಪ್ಲೇಸ್ ವಿಡಿಯೋ ಮಂದಿಜ ಮುಲ್ತಿಲ್ಲ ಆರುಷ್ ಕುಲೊಂದಿ ಗಾಡಿ ಬೋರ್ಡ್ಗೆ ಅರುಷ್ ಅರುಷ್ ದಿಸ್ ಒನ್ You want this one? Upadada? Undu palle. Oh, careful. Go, go, go. Yes, push. Press, Arusha. Press and go. Illadu bud puje. Mool bachadu pakkade. Yes, it's Toyota. Just ಬಿಡ್ಲೆ ಗಾಡಿ ಬಿಡ್ಲಿ ಮೆಡಲ್ ಒಂದು ತೂನಗನೆ ಪೋಡಿಗೊಂಡವ ಸಖತ್ ಟ್ರೈನ್ ಆರುಷ್ ಹಾಯ್ ಅಲ್ಲೇಂತ ಓದಿಲ್ಲ ಅಲ್ಲೇ ಪೂರ್ವೆ ಪೂರ್ವೆ ಆರುಷ್ ಗೋ ಸ್ಟ್ರೈಟ್ ಎಸ್ ವ್ಯಾಯಂತ ಓದಿಲ್ಲ ಅಲ್ಲೇಂತ ಓದಿಲ್ಲ ಆರುಷ್ ಅಲ್ಲ ಅಲ್ಲ ಮತ್ತೆ ಏ ನೋ ನೋ ಇಂಚ ಅಲ್ಲ ಮನ್ಕುಂತಲ್ಲ
ಇನ್ನಿತ ರೌಂಡಿಂಗ್ ಆ್ಯಂಡ್ ಟೋಟಲಿ ಏತ್ ಪ್ಲೇಸ್ ಪೋಯಂಕಲ ಮಸ್ತ್ ಹೋಯ್ ಸುದ್ದಿಗಂತೂ ಸಾಕಾತಂದು ಫುಲ್ ಇಂದಾತ ನನ್ನ ಫೇಸ್ ಫುಲ್ ಟಯರ್ಡ್ ಆತದ ಮಸ್ತ್ ಒಂಜಿ ದಿನಟ್ಟು ಚೈತ್ಯ ನಾನು ಹೋಟೆಲ್ ತಿಪ್ಪಿನಿ ಆಂಡ್ರೆ ಫುಲ್ ರೌಂಡಿಂಗ್ ಪುಲ್ಪುರ ಆಂಡ್ ಮಸ್ತ್ ಟಯರ್ಡ್ಲ ಆಂಡ್ ಎಂಕ್ಲೆಗ್ ವೆದರ್ ಓಕೆ ಮಸ್ತ್ ಬೆಚ್ಚಲ ಇಜ್ಜಿ ಕೋಲ್ಡ್ಲ ಇಜ್ಜಿ ಅಂಚ ಅದು ಎಂಕ್ಲೆಗ್ ಆತಿಜ್ಜಿ ಮಸ್ತ್ ಚಲಿಟ್ ಬತ್ತನೆ ಎಂಕ್ಲೆಗ್ ತಿಗ್ಗೆರ್ ಕೂಡ ಆಪುಜಿಗೆ ಮಸ್ತ್ ಕೋಲ್ಡ್ ಉಪ್ಪುಂಡಾತ ಮುಲ್ಪ ಬಂದ್ಪಿರತಿ ಮಸ್ತ್ ಚಲಿಟ್ ಬತ್ತನೆ ತಿಗ್ಗೆರ್ ಆಪುಜಿ ಬಂದು ಮಸ್ತ್ ಖುಷಿ ಆಂಡ್ ಕಂಪ್ಲೀಟ್ ವ್ಲಾಗ್ ಬಂದಿತ್ತು ತೋಲೆ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತ್ತ ವ್ಲಾಗ್ ನಾನು ಇನ್ನಕ್ಕೆ ಮನ್ಪುವೆ ಎಲ್ಲ ಡೇ 2 ವ್ಲಾಗ್ ಮನ್ಪುವೆ ఇప్పుడు సబ్స్క్రైబ్ అంటూ బ్లాగ్ తోందిಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸಬ್ಸ್ಕ್ರೈಬ್ ಅಂತಂದಾಗೆ ಬೇಗ ಬೋದು ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬಾಯ್ ಬಾಯ್ ಥ್ಯಾಂಕ್ ಯು